ಏರ್ ಪೂರ ಫಸ್ಟ್ ಟೈಮ್ ತೂವೊಂದುಲ್ಲೆರ್ ಲೈಕ್ ಬೊಕ ಸಬ್ಸ್ಕ್ರೈಬ್ ಮನ್ಪು. ಹಲೋ, ಗುಡ್ ಮಾರ್ನಿಂಗ್ ಆಲ್. ಎಂಚೆಲ್ಲರ್ ಮಾತೆರ್ಲ? ಕಾಂಡೆ ಕಾಂಡೆದ ಸೊಲ್ಮೆಲು ಮಾತೆರಿಗ್ಲ. ತಿಂಡಿ ಪೂರ ಆಂಡೆ ಮಾತೆರ್ನಲ? ನಮ್ಮ ಇಂಚನೆ ಒಂಜಿ ಬ್ಲಾಗ್ ಮಲ್ಪುಗ ಅಂದ್ ಎನ್ನೊಂದುಲ್ಲೆ. ತೂವೊಡು ದಾದ ದಾದ ತೋಜಾಯೆರೆ ಆಪುಂಡು ಪಂದ್. ನಮ್ಮನ ಪೋಕ್ರಿ ಓಲುಲ್ಲೆರ್? ಪೋಕ್ರಿ ತೂಲೆ, ಕಾಂಡೆ ಕಾಂಡೆ ನಮನ ಇಲ್ಲಗೊಂಜಿ ಪೊಸ ಗೆಸ್ಟ್ ಬೈದೆರ್. ಆರಾಮ್ಸೆಡ್ ತಿರ್ಗೊಂದುಲ್ಲೆರ್. ದುಂಬು ಮಸ್ತ್ ಬರೊಂದಿತ್ತಂಡ್, ಇತ್ತೆ ಒಂಚೂರು ಕಮ್ಮಿ ಆತು. ಕೆಲವರ ಬರ್ಪುಂಡು. ನನ ಬರ್ಸ ಟೈಮ್ ಮಸ್ತ್ ಡ್ಯಾನ್ಸ್ ಅವು ಉಂದು ಪೂರ ಮಲ್ತೊಂದಿಪ್ಪುಂಡು. ದಾದ ಆಂಡ ನಾಡೊಂದು ಬರ್ಪುಂಡು ತಿನ್ರೆ. ಆರಾಮ್ಸೆಡ್ ಪೋವೊಂದುಂಡು, ಪೋಡಿಗೆನೆ ಇಜ್ಜಿ ಐಕ್. ಅಭ್ಯಾಸ ಆತುಂಡು ಐಕ್. ಉಂದು ಐನ ಫೇವರೇಟ್ ಜಾಗ. ಯಾಪಲ ಅವ್ಲೆ ಪೋದು ಕುಲ್ಲುನು. ಒನ್ ಬರ ಒನ್ ಒನ್ ಮುಲ್ತುಲೆ ಸರಿ ಕೂಚಿಲೆ ಲುಕ್ ಲುಕ್ ಬುಕ್ಕ ಸರಿ ಕೂಚಿ. ನಂದಂದ ಪೂರ ಪೂರಣಿಗೆ ಪತನ್. One, two, three, four, five. ಪಲ್ಲೆ. ಒನ್ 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 ಪಲ್ಲೆ. ಟೂ ಮಲ್ಲೆ. ಟೂ ಪಲ್ಲೆ. Two, two, three, three, three ಪಲ್ಲೆ. ಮುತ್ತುಲೆ. ತ್ರೀ ಮುತ್ತುಲೆ. ಫೋರ್ ಮುತ್ತುಲೆ. ಫೋರ್, four, five, five, five. ಮುತ್ತುಲೆ. One, one ಮಲ್ಲ ಪಿರೋಡ್ ಪೋಯಿರೋಡ್. Two, two, three. Tata. ನೀ ಪಕ್ಕಡೆ ಪೋಯಿರಪ್ಪಜೆ ಇರೋಜ್ಜಿ ಇದಾದಂಗೆ ಅಪ್ಪ ಬತ್ತಾನೆ ನಾನ ಇರಿಗೆ ಓಡಿಗ ಯಪ್ಪ. ಇನ್ನು ಪಪ್ಪಲ. ಈ ಫ್ರಾಗಾ? ಈ ಫ್ರಾಗಾ? ಹೋ ಮುಂಪುರ ದಾದ ಹಾಳು ಮಂತೀನಿ ಏರೊಂದು ನೀರ್ ಕಂತೀನಿ ನೀರಾಗ ನೀರೇ ಕಂತೀನಾ? ಬಾರಿ ಹುಷಾರುಲ್ಲಾರು. ನೀರು ಕಂತೀನಿ ದೊಡ್ಡ ಅಣ್ಣ ಇತ್ತಣ್ಣ ಒಡೆಕೊಂಡು ಮುಂಜಿಲ ತೀವೊಡ್ಚಿ ಈತ್ ಶೋಕಿತ್ತನು ಪೂರಾ ಹಾಳು ಮಂತದ ಆಂಡತ. ಹಾ, ಹಾಳು ಮನ್ಪುನ ಒಂಜಿ ಕೆಲಸನ ಇರೆಗ್? ಕಾರದ ಮಿತ್ತ ಸೈಕಲ್ ಪೋಪಿಂಗ್ ಎಂಚ ದಾದ ತಿಂದಾರೆ ಕಂಡೆ? ಇಡ್ಲಿ ಬೋಡ ಇದೆ? ಚಿಕನ್ ಹಾಕಿದ್ರೆ ಇಡ್ಲಿ ತಿಂಪಾರ? ಹಾ, ಬೋಡ? ಸತ್ಯ ತಿನ್ನೋಡ? ತಿಂದು ಮಾಮ ಟಪ್ಪ ಕೊಪ್ಪೆರ್ಬೋದು ಕಣಪೆ. ಸೆಕೆ ಮೂಲ ಜೋರು. ಸೆಕೆ ಪಂಡ ಆತಿತ್ತು. ಕಾಂಡೆ ತಿಂಡಿಗೆ ಬಜಿಲ್ ಮಂತಿತ್ತು. ಒಂದಿಜ್ಜಿ ಅಂಚ ಫ್ರಿಜ್ ಇಡ್ತದಾಗ ಇಡ್ಲಿಲ್ಲ ಕೋರಿಲ್ಲ ಇತ್ತು. ಮತ್ತೆ ಗಂಟೆ ಒಂಜಿ ಪತ್ತೊಂಜಿ ಆಂಡ, ಇನ್ನು ಬ್ರಂಚ್ ಟೈಮ್ ಕೊರಗಲ್ಲ. ಅಂಚ ತಿನ್ಕ ಮನಸ್ಸಾಂಡ. ಅಂಚ ಪಾಡೋ ತಿನ್ನೋ ಒಂದಲ್ಲ. ಜೋರು ಸೆಕೆ ನೋಡು, ದಾದ ಗೊತ್ತಿತ್ತು. ವರ್ಷ ಬರ್ತಾನ ಜಾಗ. ತುಲೆ ಪಚ್ಚಿ ಪಚ್ಚಿ ಮೀನ್ ಬೈತಂಡು, ಬಂಗುಡೆ, ಅಂಜಲ್. ಒಂದು ಬಾಬುಗೆ ಒಂಜಿ ಕಾಣೆ ಕೊಡ್ತೇರು ಆಂಟಿ, ಫಿಶ್ ಆಂಟಿ ಒಂಜಿ ಕಾಣೆ ಕೊಡ್ತೇರು. ಅದೇಪ್ಪ, ಹೌದಾದ ಮೀನ? Bigger fish. Bigger fish. Bigger fish the ಪುದರ್ದದ? Big. ಹ್ಞೂ, ಅಂಜಲ್. Anjal. ಬಾಬುಗಿತ್ತ ಶಾರ್ ಮನ್ಪುನ, ಫ್ರೈ ಮನ್ಪುನ, ಓಡೆ ಪತ್ತೊಂದು ಮಲ್ಪುನ. ಒಲ್ದಿಲ್ಲ, ವಾಸನೆ ಬರ್ಪುಂಡವು, ಸ್ಮೆಲ್ ಬರ್ಪುಂಡು. ಒಲ್ದಿಲ್ಲ ದಿಲ್ಲ ದಿಲ್ಲ. Temple, temple, temple. Glum. ಗುಳುಮ್ಮ ಮನ್ಪವೈತೆ, ಕ್ಲೀನ್ ಮನ್ಪು. ಒಲ್ದಿಲ್ಲ. Kinder Burpuna. ಹ್ಞೂ, ದಿಲ್ಲ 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 ದಿಲ್ಲ. ಅಂಚಲ್ ಮೀನು ಫ್ರೈ ಮನ್ಪುದು ಆಪಂದು. ಮಸ್ತ್ ಮೀನು ಕನ ಇದ್ದಾರೆ. ಈತ್ ಮೀನು ಎಂಗ್ಲ ರಡ್ಡ್ ಜನಕ್ಕೆ ಈತ್ ಓಡಾಪುಂಡು. ಈತ್ ಉಂಡು. ಸೊ ಏನಿನಿ ಅಂಜಲ್ ಬಾಲೆಗೋಸ್ಕರ ಒಂಜಿ ಕಾಣೆ ಮೀನು ಕೊಡ್ತದ್ದು ಪಾಪ ಆಂಟಿ. ಅಂಚ ಅದು ಅಂಜಲ್ ಮೀನು ಮೊರೆ ದೀತೆ, ಅಂಜಲ್ ಫ್ರೈ ಮನ್ಪೆ. ಕಿನ್ನೆ ಕಿನ್ನೆ ಇತ್ತಣ, ಮಸ್ತ್ ಮಲ್ಲ ಇಜ್ಜಿ. ಬೀವಿ ಸಾರು ಮಂತ ನೆಡ್ಡೆ ಹಾಕೊಂಡು ಸಾರ ತೆಡ್ಡೆ ಗೊತ್ತಿಜ್ಜಿ ಮೀನು. ಅಂಚ ಅದು ಫ್ರೈ ಮನ್ಪೆ. ಬಸಳೆ ಸಾರ್ಲ ಉಂಡು. ಫ್ರೈ ಇತ್ತಂಡ ಒಂಜಿ ಎಡ್ಡೆ ಹಾಕೊಂಡು. ಒಂದು ಸಿಂಪಲ್ ಫಿಶ್ ಫ್ರೈ ಮನ್ಪುನ ದಾದ ಗೊತ್ತುಂಡೆ? ಮುಂಚಿದ ಪೊಡಿ ಬೊಕ್ಕ ಉಪ್ಪು ಬೊಕ್ಕ ಲಿಂಬು, ಒಂಜಿ ಹಾಫ್ ಲಿಂಬುನು ಸ್ಕ್ವೀಸ್ ಮಂತ್ ಪಾಡ್ಲೆ. ಎಡ್ಡೆ ಆಪುಂಡು, ಮಸ್ತ್ ಟೇಸ್ಟಿ ಆಪುಂಡು. ನಿಕಲ್ಲ ಟ್ರೈ ಮನ್ಪಿ. ಬೊಕ್ಕ ಒಂಚೂರು ಮಂಜಲ್ ಮಂಜಲ್ ಪಾಡೋಡು, ಟೇಸ್ಟಿ ಆಪುಂಡು ಮಸ್ತ್. ಚಲೋ, ಅಂಜಲ್ ಫ್ರೈ ಮನ್ಪೆ. ಬೊಕ್ಕ ಒಂದು ತೆತ್ತಿ ಮೀನ್ದ ತೆತ್ತಿ ಪಂಡ ಮಸ್ತ್ ಇಷ್ಟ. ಬೇಗ ಇಷ್ಟ ಇಜ್ಜಿ, ಇಂಕಿಷ್ಟ. ಇಂಚ ಅದು ಇಂದೆಲ್ಲ ಒಂಜಿ ಫ್ರೈ ಮನ್ಪೆ ಅನ್ನ. ಅವೇ ಮಸಾಲ ಪಾಡ್ಂಡ ಫ್ರೈ ಆಪುಂಡು. ಅದೇ ಅಪ್ಪೋ, ಇದಕ್ಕೆ ಇಷ್ಟ ಒಂದು. ಹ್ಞೂ, ಇದು ತಿಂಪಾರ. ಬೊಕ್ಕ ಈತ್ ಬಂಗಡೆ ಉಂಡು. ಒಂದು ಬೊಡ್ಚಿ, ಒಂದು ತೋಜ ಒಂದು ಉಂಟು. ಫ್ರಿಜ್ ದೀಪೆ ದೀದ ಎಲ್ಲ. ಮೋಸ್ಟ್ಲಿ ಸಂಕಷ್ಟಿ ಇಪ್ಪೊಡು, ಯಾನ್ ತಿನ್ಪುಜಿ ಸಂಕಷ್ಟಿಗೆ. ಎಲ್ಲಂಜಿ ಏರ್ಲ ತಿನ್ಪುಜೆರ್? ಥರ್ಸ್ಡೇ. ಅಂಚ ಅದು ಫ್ರೈಡೆ ಗಾಂಡ್. ಅಂಚ ಬಾಕ್ಸ್ ಪಾಡ್ ದೀಪೆ ಫ್ರಿಜ್ ಬೊಡ್ಚಿತ್ತೆ. ಬೊಕ್ಕ ಓಕೆ, ನಮ್ಮ ಮಾಮಿಲ ಬರ್ಪೆ ಪಂತೆರ್, ಆರೆಗ್ಲ ಚೂರು ಕೊರ್ಪೆ ಮೀನು. ಚಿನ್ನ ಬಂಗುಡೆ ಫುಲ್ ಆರೆಗೆ ಕೊರ್ಪೆ. ಯಾವ ಇತ್ತು? ಫ್ರಿಜ್ ದೀನ ಗುಂಡತ್ತೆ. ಒಂಚೂರು ಉಪ್ಪು ಪಾಡ್ದು ಓಡು, ಫ್ರೆಶ್ ಇಪ್ಪುಂಡು. ಹಾಳಪ್ಪು ಚೀಚಂಡ. ತುಲೆ ಇಂಚ ನೆತ್ತ ಮಿತ್ತ್ ಒಂಚೂರು ಕಲ್ಲು ಉಪ್ಪು ಪಾಡ್ದು ಫ್ರೆಶ್ ಆದಿಪ್ಪುಂಡು. ಅತ್ ಮಲ್ಲ ಆಪುಜಿ ತಿನ್ನಗ. ಉಪ್ಪು ಪಾಡ್ದು ಎಡ್ಡ ಮೋಡಪ್ಪ. ಏನಿ ಬರ್ಸ ಬರ್ಕೊಡೋದ ಕೊಡೊಂಚೂರು ಪಿರಿ ಪಿರಿ ಬರ್ಸ ಇತ್ತಂದ. ಬರ್ಸ ಬರ್ಕೊಂಡ ಫುಲ್ ಕತ್ತಲಾತು. ಮತ್ತೆ ಫ್ರಿಜ್ ದೀಪೆ ಆಂಡ್ ಕೆಲಸ. ಅಪ್ಪ, ದಾದ ಮೀನು? ಇರೆಗೇತ್ ಫಿಶ್ ಫ್ರೈ ಬೋಡ? ಹಾಂ. ಬಂಗಡೆ. ಬಾಂಗಡೆ. ಒಂದು ಇನ್ಸ್ಟಂಟ್ ಗ್ಲೋ ಆಯರ ಐಟಮ್ಸ್ ಬ್ರೂದ ಒಂಜಿ 2 ರುಪೀಸ್ದ ಕಾಫಿ. ಮುಖ ಸ್ಕ್ವೀಸ್ ಮಂತಿನ ಲೆಮನ್ ನೆಂದ ತಂದು ಫಸ್ಟ್ ಫೇಸ್ ವಾಶ್ ಮಂದಿದೆ. ಬೊಕ್ಕ ಕಾಫಿದು ತಂದು ರಬ್ ಮಂತಂಡ ಪಿಗ್ಮೆಂಟೇಷನ್, ಸನ್ ಟ್ಯಾನ್ ಪೂರ ಪೋಪುಂಡು. ಬೊಕ್ಕ ಇನ್ಸ್ಟಂಟ್ ಗ್ಲೋ ಕೊರ್ಪುಂಡು. ಲೆಮನ್ದು ತಂದು ಕಾಫಿ ಪೌಡರ್ಡ್ ಡಿಪ್ ಮಂತದ್ದು ಫುಲ್ ಮೋನೆಗಿಂಚನೆ ಪಾಡ್ಲೆ. ಒಂದು ಪಿಗ್ಮೆಂಟೇಷನ್, ಸನ್ ಟ್ಯಾನ್ ಬೊಕ್ಕ ಇನ್ಸ್ಟಂಟ್ ಗ್ಲೋ ಬೋಡಂಡ ಇಂಚ ಮಂತಂಡ ಮಸ್ತ್ ಎಡ್ಡೆ ಆಪುಂಡು. ಫಸ್ಟಿಗೆ ಫೇಸ್ ವಾಶ್ ಮಂತದ್ದು ಇಂದೆನ್ ಅಪ್ಲೈ ಮಂತಂಡ ದಾದ ಎಂಚಿನ ಟ್ಯಾನ್ ಇತ್ತಂಡಲ ಪಿಗ್ಮೆಂಟೇಷನ್ ಪೂರ ಮಸ್ತ್ ಎಡ್ಡೆ ಆಪುಂಡು. ಇಂದೆನ್ ನೆಟ್ ದಾದ ಕೆಮಿಕಲ್ಲ ಇಜ್ಜಿ, ಏರ್ಲ ಮನ್ಪೊಲಿ. ಬೊಕ ಇನ್ಸ್ಟೆಂಟ್ ಗ್ಲೋ ಬೋಡಂಡ ಉಂದು ಮಸ್ತ್ ಎಡ್ಡೆ, ಬ್ಲೀಚ್ದ ಲೆಕ್ಕ ಎಫೆಕ್ಟ್ ಮನ್ಪುಂಡು ಉಂದು. ದಾದ ಕೆಮಿಕಲ್ ಇಪ್ಪುಜಿ. ಬ್ಲೀಚ್ ಆಂಡ ಮಸ್ತ್ ಕೆಮಿಕಲ್ ಇಪ್ಪುಂಡು, ಸ್ಕಿನ್ ಪೂರ ಹಾಳಾಪುಂಡು. ಸೆನ್ಸಿಟಿವ್ ಸ್ಕಿನ್ ಆಂಡ ನಲ್ಲ ರ್ಯಾಷಸ್ ಪೂರ ಆಪುಂಡು. ಉಂದೆಟ್ ಅಂಚ ದಾಲ ಇಜ್ಜಿ. ಕರೆಕ್ಟ್ ಅಪ್ಲೈ ಮಂತುದು ರಬ್ ಮನ್ಪೊಡು, ಉಂದೆಗ್ ಪೂರ ಪೋಪುಂಡು. ಟ್ರೈ ಮನ್ಪಿ ಮಾತೆರ್ಲ, ಗೊತ್ತಾಪುಂಡು ನಿಕ್ಲೆಗೆ ವರ ಮಂತ್ ತೂಂಡ. ಮಲ್ಲ ದಾದ ಖರ್ಚುಲ ಇಪ್ಪುಜಿ ಇಂದೆಕ್, 2 ರುಪೀಸ್. ಬೊಕ ಟೈಮ್ಲ ಸೇವ್ ಆಪುಂಡು. 10 ಮಿನಿಟ್ಸ್ ದಿಂಡ ಆಂಡ್. ದಾದಾಂಡ ಬೇಲೆ ಮಂತೊಂದಿಪ್ಪುನಗಲ ಇಂಚನೆ ಅಪ್ಲೈ ಮಂತುದು ನಿಕ್ಲ್ ಬೇಲೆಲ ಮನ್ಪೊಲಿ. ಬೇಲೆಲ ಆಯಿನ ಲೆಕ್ಕ ಆಪುಂಡು, ನಿಕ್ಲೆನ ಸ್ಕಿನ್ನೆಲ ಗ್ಲೋ ಆಪುಂಡು. ತೂಲೆ, ಟ್ರೈ ಮನ್ಪಿ. ಇಷ್ಟ ಆಂಡಂದು ಎನ್ನುವೆ ಮಾತೆರೆಗ್ಲ. ಇಷ್ಟ ಆಂಡ ಇಂಕೊಂಜಿ ಲೈಕ್ಲ ಸಬ್ಸ್ಕ್ರೈಬ್ಲ ಮನ್ಪಿ. ಇಂಚನೆ ಪೂರ ಟಿಪ್ಸ್ಲ ಕೊರೊಂದಿಪ್ಪುವೆ ಯಾನ್. ಪಾರ್ಲರ್ ಪೂರ ಪೋಪಿನ ಇತ್ತೆ ಸಿಚುವೇಶನ್ಲ ಎಡ್ಡೆ ಇಜ್ಜಿ, ಕೊರೋನಾ ಜಾಸ್ತಿ ಆತುಂಡು. ಅಂಚಾದ್ ಎಂಕ್ಲೆ ಹೋಮ್ಡ್ ದಾದಾಂಡಲ ರೆಮಿಡಿ ಮಂತೊಂದಿಪ್ಪೊಡು, ಅಪಗ ಸ್ಕಿನ್ಲ ಎಡ್ಡೆ ಇಪ್ಪುಂಡು. ತೂಲೆ, ನೆಕ್ಗ್ ಹ್ಯಾಂಡ್ಗ್ಲ ಪಾಡೊಲಿ. ಕೆಲವರ ಸನ್ ಟ್ಯಾನ್ ಪೂರ ಹ್ಯಾಂಡ್ ಮಸ್ತ್ ಆದಿಪ್ಪುಂಡು. ಹ್ಯಾಂಡ್ಗ್, ಲೆಗ್ಗ್ ಪೂರ ಪಾಡೊಲಿ, ದಾದ ಆಪುಜಿ. ಒಂದು 10 ಮಿನಿಟ್ಸ್ ದಿಂಡ ಯಾವು. ಹಲೋ, ಇನಿ ಬಯ್ಯಾಂಡ್. ಮಸ್ತ್ ದಿನೊಡ್ದು ಎನ್ನೊಂದಿತ್ತೆ, ಫ್ರಿಜ್ ಒರ ಕ್ಲೀನ್ ಮನ್ಪುಗ, ಫ್ರಿಜ್ ಮಸ್ತ್ ಗಲೀಜ್ ಆತಂಡ್ ಅಂದ್. ಪುರ್ಸೊತ್ತೆ ಆವೊಂದಿಜ್ಜಾಂಡ್. ಇನಿ ಒಂಚೂರು ಟೈಮ್ ತಿಕ್ಕುದುಂಡು, ಸೊ ಫ್ರಿಜ್ ಕ್ಲೀನ್ ಮನ್ಪುಗ. ಫ್ರಿಜ್ ಕ್ಲೀನ್ ಮನ್ಪುನದ ಕೆಲವು ಟಿಪ್ಸ್ ಪನ್ಪೆ, ಇಂಚ ಕ್ಲೀನ್ ಮನ್ಪೊಲಿ ಇಂದ್ ಪನ್ಪೆ ಯಾನ್. ಯಾನಿತ್ತೆ ಮೂಲು ಒಂಜಿ ಸರ್ಫ್ ವಾಟ್ರ್ ದೆತ್ತೊಂದೆ. ಒಂಜಿ ಕುಂಟುಲ ಚೂರು ಸರ್ಫಲ ಉಂದೆನ್ ದೀವೊಂದು ಎಂಚ ಫ್ರಿಜ್ ಕ್ಲೀನ್ ಮನ್ಪೊಲಿ ಇಂದ್ ಪನ್ಪೆ ಯಾನ್, ತೋಜದ್ ಕೊರ್. ಉಂದು ನಮನ ಫ್ರಿಜ್. ಬಾಬು, ತೋಜಲೆ ನಮನ ಫ್ರಿಜ್, ತೋಜಲೆ ಅಲ್ಲ, ನಮನ ಫ್ರಿಜ್ ತೋಜಲೆ. ನಮನ ಫ್ರಿಜ್ ಕ್ಲೀನ್ ಮನ್ಪುನಿ ಎಂಚ ಅಂತ ತೋಜಾವೆ. ಮಸ್ತ್ ಗಲೀಜ್ ಆತಂಡ್ಲ ಫ್ರಿಜ್. ದಾದಲ ಮಸ್ತ್ ಸಮಯ ತಿಂಗೊಲ್ ಆಂಡ ಅಂದ ಕ್ಲೀನ್ ಮನ್ಪಂದೆ. ಅಂಚ ಕ್ಲೀನ್ ಮನ್ಪುಗ ಅಂದ್ ಪಿದಾಡ್ದೆ. ಕೆಲವು ಟಿಪ್ಸ್ ಎಲ್ಲ ಪನ್ಪೆ. ನಮ್ಮನ ಒಂಚೂರು ಉಲ್ಟಾ, ಫ್ರೀಝರ್ ತಿರ್ತ್, ರೆಫ್ರಿಜರೇಟರ್ ಮಿತ್ ಒಂದು ಲೈಟ್. ಒಂದು ನಮ್ಮನ ಪೋಖ್ರಿ ಬಾಬು ಶುರು ಮಂತೆರಾರ್ನ ಕೆಲಸ. ಆರೆ ಈಗ ನೀರಾ? ಕೆಲಸ ಮನ್ಪಂದೆ ಆಪುಂಡಾರೆ ಈಗ. ಲಕ್ಕಿ ಅಲ್ತ ಬೂಡು ನವಿ ನೀರು ಅಂಚೆ ಪೂರ ಎರಣ ಮಿತ್ತೇರು ಹಾಂ. ತುಲೆ, ಇಂಚ ಕ್ಲೀನ್ ಮನ್ಪುಂಡು, ಕೆಲವು ಟಿಪ್ಸ್ ಪೂರ ಪನ್ಪೆ. ತಿರ್ತದಲ್ಲ ಬೂರು ನವಿ ನೀರು ಗೊತ್ತ ಇರ್ನ ಕಾಟನ್ ಪೂರ ಐಟಮ್ ಉಂಡು ಪೂರ. ಇದು ಒಂದೊಂಜಿ ಅನ್ನ ಸ್ಪೆಷಲ್ ದಾದ ಅದು ಬೊಕ್ಕ ಪನ್ಪೆ. ಇದು ಇದೊಂದು ಪೇದ ಕೆನೆ ಪೂರ ಒಟ್ಟು ಮಂದಿ ಒಂದಲ್ಲ ಜ್ಯೂಸ್ ಪನ್ಪುರೆಡ್ಡ ಪೋ ಪತಂ ಪೋಡ್ಚಿ ಕೊಪ್ಪೆತ್ತ ರೆಡ್. ಒಂದು ಒಂಜಿ 2 ವರ್ಷ ಆಂಡ ಒಂದು ಎಡ್ಡೆ ಆತದ, ಎಡ್ಡೆ ಉಂಡಲ್ಲ. ನಿನ್ನ ಜ್ಯೂಸ್, ಲೆಮನ್ ಜ್ಯೂಸ್ ಸೆಕೆಂಡ್ ದಾದ ಒಂಜಿ ಇತ್ತಂಡ ಎಡ್ಡೆ ಆಪುಂಡು. ದೋಸೆ ತಿನ್ನಲು. ಹ್ಞೂ, ದೋಸೆ ತಿಂದ್ರೆ ಪೂರ ಎಡ್ಡೆ ಆಪುಂಡು ಬಾಬುಗೆ. ನುಪ್ಪಟ್ಟು ಖಾರ ಹಾಕೋದು. ಒಂದು ಖಾರ ಹಾಕೊಂಡು ಉಪ್ಪಾಡು ಬಾಬುಗು. ಸ್ಟ್ರಾಬೆರಿ ಮಿಲ್ಕ್. ಹಾಂ. ಸ್ಟ್ರಾಬೆರಿ ಮಿಲ್ಕ್. ಸ್ಟ್ರಾಬೆರಿಯಾ? ಹೆಲ್ಪ್ ಮಾಡ್ತಿದ್ದಾರಾ? ಹಾಂ, ಪೂರ. ಫ್ರಿಜ್ ಪೂರ ಆಂಡ್ ಕ್ಲೀನ್ ಮಂದ್ ಸೆಟ್ಟಲ ಮಂದಿ ಶೋಕ್ ಆಂಡ್ ಮೇಂಟೈನ್ ಮಾಡ್ಬೋದು. ಇದು ಇದಾಗಿ ಯಾಪಲ ಕುಂಟಡೆ ವಾಶ್ ಬನ್ನಿ. ಗ್ಲಾಸ್ ಇಪ್ಪುಂಡು ಅಂಚಾದ ಒಂಚೂರು ನೀರು ಇಂಚ ಡಿಪ್ ಮಾಡ್ತದೆ. ಒಂಜಿ ಪೇಪರ್ ಪೀಸ್ ತಂದು ಇಂಚ ವಾಶ್ ಮಾಡ್ತೀವಿ. ಫುಲ್ ದಾದ ಡಸ್ಟ್ ಇಪ್ಪುಂಡಲ್ಲ ಪೋಪುಂಡು. ಏ ಪೋಕ್ರೆ, ದಾದ? ಹಾಂ, ಇಂಚ ಇಂಚ ವಾಶ್ ಮಾಡ್ತಿ ದಾದ ಡಸ್ಟ್ ಇತ್ತನಲ್ಲ ಪೋಪುಂಡು. ಗ್ಲಾಸ್ ದಾದ ಕೊಂಟು ಬಂತಂಡ ದಾದಂಡ ಡಸ್ಟ್ ಇತ್ತಂಡ ಸ್ಕ್ರಾಚಸ್ ಆಪಿನ ಚಾನ್ಸಸ್ ಜಾಸ್ತಿ ಇಪ್ಪುಂಡು. ಇಂಚ ಅದು ಪೇಪರ್ ವಾಶ್ ಮಾಡ್ತಿ. ತೂಲೆ, ಏತ್ ಶೋಕಾದ್ ಕ್ಲೀನ್ ಆಂಡ್ ಪಂದ್. ಮಸ್ತ್ ಡಸ್ಟ್ ಆಪುಂಡು, ಎಂಕ್ಲೆಗ್ ಗೊತ್ತಾಪುಜಿ. ತೂಲೆ, ಇಂಚ ಆರ್ಗನೈಸ್ ಮಂತಿವೊಲಿ. ತೂಲೆ, ಬೂರುವರ ಬುಕ್ಕ ಕೊರ್ಕ. ಒಂದು ಕಡಲೆ ಹಿಟ್ಟು ಅಂಚಿನ ಹಿಟ್ಟು ಐಟಮ್ ಪೂರ ಫ್ರಿಜ್ ದಿಂಡ ಮಸ್ತ್ ಸಮಯ ಮುಟ್ಟ ಬಾಳಿಕೆ ಬರ್ಪುಜಿ, ಪೂರಿ ಪೂರ ಆಪುಜಿ. ಬೊಕ್ಕ ಒಂದು ಒಂದು ನೈಲ್ ಪಾಲಿಶ್ ಪೂರ ಇಪ್ಪುಂಡು, ಗಟ್ಟಿ ಆಪಿನ ಬೇಗ. ಅಂಚ ನಿಕುಲು ಫ್ರಿಜ್ ದಿಂಡ ಮಸ್ತ್ ಸಮಯ ಮುಟ್ಟ ಬಾಳಿಕೆ ಬರ್ಪುಂಡು, ದಾದ ಹಾಳಾಪುಜಿ. ಬೊಕ್ಕ ಎಕ್ಸ್ಟ್ರಾ ಇಂಚಿನ ಬಾಕ್ಸ್ ಪೂರ ತೂತೊನ್ನೆ ಫ್ರಿಜ್ ದಾದ ಆಂಡಲ ಎಕ್ಸ್ಟ್ರಾ ದಿಯರ್ ಎಡ್ಡೆ ಆಪುಂಡು. ಎನ್ ನೈಲ್ ಪಾಲಿಶ್ ರಿಮೂವರ್ಲ ಫ್ರಿಜ್ ದಿಪ್ಪಿನಿ, ದಾದ ಆಪುಜಿ. ತೆತ್ತಿಲಾತ್ ಫ್ರಿಜ್ ದೀಲೆ. ಬೊಕ್ಕ ಒಂದು ಪೂರ ಸಾಮಾನು ತೂಲೆ, ತಾರ ಎಲ್ಲ ಪಿರೆದ್ ಫ್ರಿಜ್ ದೀಪಿನಿ. ಇಂಕೊಂಜಿ ವಾರ ಮುಟ್ಟ ದಾದ ಕಷ್ಟ ಆಪುಜಿ, ಈಸಿ ಆಪುಂಡು. ಕಾಂಡೆ ಕಾಂಡೆ ಪೂರ ಮಸ್ತ್ ಕೆಲಸ ಇಪ್ಪುಂಡತೆ, ಈಸಿ ಆಪುಂಡು. ತೂಲೆ, ತರಕಾರಿ ಪೂರ ಫ್ರಿಜ್ ದಿಂಡ ಇಡ್ಡೆ. ತರಕಾರಿ ಪೂರ ಒಂದು ಕಾಯಿ ಮುಂಚಿ ಪೂರ ಇಂಚ ಪ್ಲಾಸ್ಟಿಕ್ ಮನ್ ಪಾಡ್ ದಿಂಡ ಒಂಜಿ ವಾರ ಮುಟ್ಟ ದಾಲ ಹಾಳಾಪುಜಿ. ಕೊತ್ತಂಬರಿ ಸೊಪ್ಪು, ಪುದೀನ ಪೂರ ಇಂಚ ಕವರ್ ಪಾಡ್ ದಿಂಡ ಬೇಸ್ ಸೊಪ್ಪುಲ ಒಂಜಿ ತಿಂಗೊಲ್ ಮುಟ್ಟ ದಾದ ಹಾಳಾಪುಜಿ. ಬೊಕ್ಕ ಒಂದು ಬಟಾಣಿ, ಡ್ರೈ ಐಟಮ್ಸ್ ಒಂದು ಪೂರ ಇಪ್ಪುಂಡದು. ಬಟಾಣಿ, ಕಡಲೆ ಅವು ಒಂದು ಒಂದು ಪೂರ ಫ್ರಿಜ್ ದಿಂಡ ಪುರಿ ಕಟ್ಟುಜಿ, ಮಸ್ತ್ ಸಮಯ ಮುಟ್ಟ ಬರ್ಪುಂಡು. ಉಪ್ಪಡ್ಲ ಅಂಚನೆ ಫ್ರಿಜ್ ದಿಂಡ ಮಸ್ತ್ ಸಮಯ ಮುಟ್ಟ ಹಾಳಾಪುಜಿ. ಒಂದು ಒಂಜಿ ದಾದ ಅಂದ್ ಪನ್ಪೆ ಬಂದಿರ್ತೈತೆ. ಒಂದು ಬೆಲ್ಲದ ಸಿರಪ್ ಮತ್ತು ಪೂರ ಮಾರ್ಕೆಟ್ ತಿಕ್ಕೊಂಡು. ಆ್ಯಕ್ಚುಲಿ ಇಂಕಲ ಚಾಗೈತೆ ಶುಗರ್ ಪೂರ ಮಸ್ತ್ ಅವಾಯ್ಡ್ ಮಂದ. ಒಂದು ಸಿರಪ್ ಪಾಡ್ದೆ ಪರ್ಪಿನಿ, ಗೊತ್ತಾಪುಜಿ ಶುಗರ್. ಒಂದು ಬೆಲ್ಲದ ಸಿರಪ್ ಬಂತ ಶುಗರ್ದ ಲೆಕ್ಕನೆ ಟೇಸ್ಟ್ ಕೊರ್ಪುಂಡು, ಹೆಲ್ತ್ಗಳ ಮಸ್ತ್ ಬೆನಿಫಿಟ್ ಆಪುಂಡು. ವರ ಟ್ರೈ ಮನ್ಪಿ ಮಾತೆರ್ಲ, ಹೆಲ್ತ್ ಎಡ್ಡೆ. ಶುಗರ್ ಪೇಷಂಟ್ ನಕ್ಲೆಗಂತೂ ಮಸ್ತ್ ಎಡ್ಡೆ. ಒಂದು ಇಡ್ಲಿ, ಒಂದು ಒಂದು ಜ್ಯೂಸ್ ಮಂದಿ ಇತ್ತೆ ಆತೆ. ಪಕ್ಕದ ಸ್ಪೆಷಲ್ ಒಂದು ಇಜ್ಜಿ ಫ್ರಿಜ್ ಬೊಕ್ಕ ಏನ ಫ್ರಿಜ್ ಪೂರ ಕ್ಲೀನ್ ಆಯ್ಬಕ ಒಂಜಿ ಸ್ಕ್ವೀಸ್ ಮಂತಿನ ಲಿಂಬೆ ಇಪ್ಪುಂಡತೆ. ಇಡೀಲ ದಿಂಡ ಮಲ್ಲಜ್ಜಿ, ಸ್ಕ್ವೀಸ್ ಮಂತಿನ ದಕ್ಕೊಂದ ಈಗ ಐನಿಂಚ ಫ್ರಿಜ್ ದೀಲೆ ಫ್ರಿಜ್ ಸ್ಮೆಲ್ ಬರ್ಪುಜಿ. ಜನ ಮಟ ಸ್ಮೆಲ್ ಬರ್ಪುಂಡಂತೆ, ಅಂಚ ಪೂರ ದಾಲ ಬರ್ಪುಜಿ ಸ್ಮೆಲ್. ಇಂಚ ಪೂರ ಮಂತಂಡ ಫ್ರಿಜ್ ಎಡ್ಡೆ ಕ್ಲೀನ್ ನೀಟ್ ಅದು ತೋಜುಂಡ್ಲ, ಎಡ್ಡೆ ಇಪ್ಪುಂಡ್ಲ, ಬಾಳಿಕೆ ಎಲ್ಲ ಮಸ್ತ್ ಸಮಯ ಬರ್ಪುಂಡು. ಅವ ಆವ್ ಆಯ್. Cartoon. Mama. Appu cartoon, Appu cartoon. Mama.